ಒಂದು ಗೊತ್ತಾಯ್ತು ನನ್ನ ಲೈವ್ಗೆ ಇತ್ತೆ ಚಾರ್ಜ್ ಇದೆ ಇಲ್ಲಿ ಒಂದಿಲ್ಲ ಅದೇ ಮನ ಐತೆ ಶೇ ಚಾರ್ಜ್ ಜಿ ಅದು ಮನ್ಪೇರುಂದಿ ಗೊತ್ತಾ ಒಂದು ಜಿಂಗ್ ತೂಕ ಅದು ಚಾರ್ಜ್ ಏನ ಯಾಕೆ ಪೀರ್ ಹಾಂ ಅದೇ ದಾರ ಬರ್ಚಿಗೆ ಆಯಲ್ ಬಂದಾಗ ಬರ್ಗರ್ ಅದು ಇಲ್ಲಿ ಆಯಲ್ಲ ಶಬಾ ಆಯ್ ಇನ್ನೊಂಚೂರು ಲೇಟ್ ಬೇಜಾರು ಮನ್ಪಡ್ಚಿ ಏರ್ಲ ಇವತ್ತು ಸ್ವಲ್ಪ ಲೇಟ್ ಆಯಿತು ಒಂತ ಲೇಟ್ ಅದು ಬತ್ತಿನ ಆದ್ರೆ ಯಾನು ಹಾಯ್ ಸ್ಟಿಲಿ ಗೋಸ್ಟ್ ಪಲ್ಲೆ ಸೋಬು ಲೈಕ್ ಕೊರ್ಲಿ ಆಯ್ ವನಿತಕ್ಕ ಶೋಭಾ ದಾಲ ಎప్పుడు ಅದಕ್ಕೆ ಮೆಸೇಜ್ ಮಾಡ್ತಾರೆ ನೆನಪಾಯ್ಜಿಯಾ ದಾದೆ ಕಜ್ಜಿಪು ಟಾಪಿಕ್ ಬರ್ಚು ನಮಕ್ ಇನ್ನು ಒಂಚಿ ರೆಡ್ಡೆಡ್ ಪಾತಿರ್ಗ ತಿಳ್ತುಂದಲ್ತುಗ ಖುಷಿ ಇರುಪ್ಪುಗ ಏರ್ ಬತ್ತಂಡಲ್ಲ ದಾಲ ಮನ್ಪುಜಿ ಕೊಡದ ಕೋಡೆಗೆ ಏನು ನೀರು ಎಂಕ ಕಜ್ಜಿಪು ಮುರು ಮೀನು ಗಸಿ ಶೋಕ ಆತನು ಬಕ ಬೂತಾಯಿ ಫ್ರೈ ಅಮ್ಮ ಕಾಪುಜ ಅಮ್ಮ ತಿನ್ಪುಜ ಮುರು ನಂಚ ಅಮ್ಮ ಚಾರ್ಜ್ ಇಜ್ಜಿ ಮಾರೆ ಚಾರ್ಜ್ ಎದ್ದು ಗೊತ್ತುಡ ದಿಕ್ಕು ಎಬಿ ದಾದೆ ಪಾತಿರು ನೀ ಅಲಜ್ಜಿಯ ಇನ್ನು ಎಡ್ಡೆ ಪಾತಿರ್ಲಿ ಇನ್ನು ಎಡ್ಡೆ ಪಾತಿರ್ಗ ಎಂಕ ಲೈಕ್ ಕೊಡ್ತು ಜೇರು ಬತ್ತಿನ ದಾನೆ 4 ಜನ ಉಳ್ಳೆ ರೈಡಿಡು ಬನ್ನಿ ಜನರೇ ಬನ್ನಿ ಮಾತಾಡಿ ಎಲ್ಲರೂ ಬಂದು ಜಾಯಿನ್ ಆಗಿ ನನ್ನ ಲೈವ್ಗೆ ಬಂದು ಒಂದು ಒಳ್ಳೆ ರೀತಿಯಿಂದ ಆಶೀರ್ವಾದಿಸಿ ಮಾತೆಲ್ಲೊಂದು ಆಶೀರ್ವಾದ ಚಾರ್ಜ್ ದೀತು ಪಾತಿರೋದಲ್ಲಕ್ಕೆ ಆಶೀರ್ವಾದವೇ ಉಡುಗೊರೆ ಕೊರಿಯ ಮಾರ್ರೆ ದಾನಿ ಲೇಟ್ ಜನಗಳು ಪೂರ ಬೈಜರಿ ಇದು ಲೇಟ್ ಆಂಡದ ಎಂಕ್ ಬೂತಾಯಿ ಬೊಕ್ಕರಿ ಪಾಲಕ್ ಪಲ್ಯ ನಿಕ್ ಓವರ್ ವಿಟಮಿನ್ ನಿಕ್ ಇಲ್ಲದಡೆ ಮತ್ತು ಏರೆತ್ತು ನಂಜ ತೂದು ಮಾತ ಬತ್ತೀನಿ ದಾನೆಯ ತೂಲ ಎನ್ನ ಲೈವ್ದ ಅವಸ್ಥದಿಲ್ಲ ಒಂಜಿ ನರಮನಿಜಿ ಚಿರಪ್ಪರ ಆತದೆ ಒಂಜಿ ರಪ್ಪ ಬರ್ಪೇರು 4 ಜನ ಎತ್ತೇರ ಅಡೇ ಜನ ನಿಕುಲು ಏನೆಜ್ಜಿ ಚಿಕನ್ ಬೊಕ್ಕ ಗ್ರೇವಿಯಾ ಗೀ ರೈಸ್ ಇದಾನೆ ದೋಸೆ ಚಿಕನ್ ಗೀ ರೈಸ್ ಎಲ್ಲ ಬಸ್ಸಲ್ಲೇ ಡ್ರೈ ಎಟ್ಟಿ ಸೋಕಾಪು ಚಿಕನ್ ಬೊಕ್ಕ ಗೀ ರೈಸ್ ಭಾರಿ ಸೋಕದ ವನಸು ಶೋಭಾ ವನಸಾಂಡು ಹಾಂ ಐಟ್ ಹಾಕಲೇ ಫೈನಲಿ ಸೆಟ್ ಅಂತ ಬರ್ಪೇರು ಬಾವು ಬರಮಲ್ಲಿರು ಬತ್ತೇರು ಎಂಕ ಶೋಭದಾನೆ ಮೂಲ ವನಿತದಾನೆ ದಿನೋಲ ಗೀ ರೈಸ್ ಚಿಕನ್ ಪನ್ಪಲ್ ಮಾರ ಆಸೆ ಆಪನೆ ಹೆಂಗ್ ಆಸೆ ಆಪುಂಡು ಮಾರ ತಿನ್ನಗೆ ಎಂಕ್ ಗೀ ರೈಸ್ಲ ಚಿಕನ್ ಗ್ರೀನ್ ಮಸಾಲ ಮನ್ಪೊಡು ಬಟ್ಟಲು ಪಾಡು ಬರಡು ಕಬಾಬ್ ದಿವೋಡು ಒಂಚೂರು ದಾಲ್ ದಿವೋಡು ಸೂಪರ್ ಆಪುಂಡು ಎಂಕ್ ದಾಲ್ದು ಚಿಕನ್ ಗ್ರೀನ್ ಮಸಾಲ ಸೋಕಾಪುಂಡು ಮತ್ತು ಚಿಕನ್ ಗ್ರೀನ್ ಮಸಾಲ ಆ್ಯಂಡ್ ಚಿಕನ್ ಸುಕ್ಕ ಇಷ್ಟ ಬೊಕ ಗೀ ರೈಸ್ ಇಷ್ಟ ಮಾತ ಪಲ್ಲೆ ದಿನಕ್ಕೆ ಹಾಂ ಅಂದಾದ ಮೇಲೆ ಚಾರ್ಜ್ ಇರ್ತದೆ ಆಯ್ ದಿನಕ್ಕೆ ಚಾರ್ಜ್ ಆಗ್ತಿದ್ದು ಪಾತ್ರ ಬಲ್ಲಿಗೆ ದಾದಾ ಒಂದು ದೀಪ ಕೊಡಪೆ ಅಕ್ಕ ಬಲ್ಲೆ ವನಸ್ಸಿಗೆ ಬರ್ಪೆ ಹೆಣ್ಣು ಮುಗಿ ಕೂಡಲೇ ಸೀದಲ್ ಕೊಲ್ಲೆ ಬಾಕಿಲ್ ದೆಪ್ಪು 3 ಕ್ಲೀನಿಂಗ್ ಕಷ್ಟ ಎಂಕ ಕಷ್ಟ ಇಜ್ಜಿ ಆನು ಆ ಮಾರ್ಕೆಟ್ ಅಕಲ್ಲನೆ ಮನ್ಪದ್ ಕಂದೆ ಚೋಲ್ ದೆಪ್ಪದು ಮುಟ್ಟೆ ಪೂರ ಕ್ಲೀನ್ ಮನ್ಪದು ಪೂರ ಎಂಕ ಮೂಲ ಬತ್ತದ ಲುಂಬುದು ಕಚ್ ಮಂಪರ ಮಾತ್ರ ಲೈಕ್ ಕೊಡಿ ಎಲ್ಲರೂ ಬರ್ತಾರೆ ಹೋಗ್ತಾರೆ ಯಾಕೆ ಬರಲ್ಲ ಬರಬೇಕು ಬಾಕಿಲ್ ಎತ್ತಿಲ್ಲ ವನಿತ ಬರ್ಪೆ ಎನ್ನ ವಾಸ್ತು ಚೇಂಜ್ ಆನ್ ಚಾರ್ಜ್ ದಿದ್ದು ಪಾತೆರ ಬಲ್ಲಿ ಅವಕ್ಕೆ ಬಿಟ್ಟು
ಅಂದ. ಹಾಯ್ ಸಿಸ್ಟರ್ ಸತೀಶ್ ರೈ. ಹಾಯ್ ಸಿಸ್ಟರ್. ಹಾಯ್ ಬ್ರದರ್, ಹೇಗಿದ್ದೀರಿ? ಎಂಚೊಲ್ಲರು ಒನಸಾಂಡೆ ನಿಕ್ಕಲ್ಲ ಲೈವ್ ಒಂಜಿ ಲೈಕ್ ಕೊರ್ಲಿ ಬತ್ತದು ದಿನಕರ್ ಬತ್ತಿನಾರ ಒಂಜಿ ಲೈಕ್ ಕೊಡ್ತಿಜಿ ಏನು ಬತ್ತಿಲ್ಲ ಕಣ ದೀತ ಅದು ಏತು ಬರ್ತಾ ಹೆಣ್ಮ ಕಾಲಿಗೆ ಬಂದು ಜಿಂಜುಜಿ ಓಪನ್ ಉಂಡು ಬಲೆ ಅಂದ್ರೆ ಲೈವ್ ಮುಗಿನಾಗ ಒಂಜಿ 10-15 ಈ ಬಾಕಿಲು ಓಪನ್ ಮಂದಿಲ್ಲ ಬರ್ಪೆ ಏನು ಸೌಖ್ಯ ತುಳು ಬರ್ಪುಂಡತೆ ಇರ್ ಸೌಖ್ಯನಾ ಹುಷಾರಿಲ್ಲರತೆ ಈ ಸೌಖ್ಯ ಅಣ್ಣ ಯಾನ್ ಎಂಗೂ ಸೌಖ್ಯ ಎತ್ತಿಲ್ಲ ಕನೇವೆ ಇಂಕುಲ್ಲ ಸೌಖ್ಯ ಇಲ್ಲ ಇಂಕ ಲೈಕ್ ಕೊರ್ಲೆ ಸತೀಶ್ ರೈ ಒಂಜಿ ಲೈಕ್ ಕೊರ್ದು ಸಹಕರಿಸಲಿ ಬೊಕ ಶೋಭಾ ವಿಶೇಷ ಬರ ವನಿತನ ಶೋಭನ ಬರ ಮಾತು ವಿಶೇಷ ಮಾತ ಬರಲೆ ಏನಕಲ್ಲ ಯಾನ್ ಕುಲ್ದಿನ ವಾಸ್ತು ಸರಿ ಇಜ್ಜಿತ್ತೇನಿ ಯಾನ್ ಏನ್ ಬರ ಅವ್ಲು ನಾದ ಚಾರ್ಜ್ ಇಜ್ಜಿ ಬಂದು ಮೂರು ಕುಲ್ದೀನಿ ಅವ್ರಿಗಿಲ್ಲ ದ ನೆಟ್ವರ್ಕ್ ಎಂಟದ ಕೂಡ ಹೋಯ್ಪುಂಡು ಜನಕ್ಲೆ ಎಣ್ಣೆ ಎಕ್ಟೇಷನ್ ಇಪ್ಪುಂಡು ಎನ್ಸೋಕೆ ಓ ಸೊ ಕುವೈಟ್ ಉಪ್ಪುನೆ ಇದು ಓಕೆ ಓಕೆ ಆಂಡ ಯಾನ್ ಅಡೆಮುಟ ಎತ್ತುವೇತೆ ಸತೀಶ್ ರೈ ಯಾನ ಕುವೈಟ್ ಮುಟ್ಟ ಎತ್ತು ಎಂಚಂಡ ನಾನು ಈಗಲ್ಲ ಕುವೈಟ್ಗೆಲ್ಲ ಬರ್ಪೆ ಅವು ಮಲ್ಪೆ ಬಿರಿಯ ಬರ್ಪಿನಿ ತುಲೆ ಟಿಕೆಟ್ ಮನ್ಪು ಯಾನಿತ್ತೆ ಬರ್ಪೆ ದೊಂಬಲಿಗೆ ಸತ್ಯ ಯಾರನ್ನತ್ತೆ ಇನಿ ಬಿದ್ದಾಡ್ನ ಎಲ್ಲ ಕಾಂಡೆ ಮುಟ್ಟುವೆ ಎಲ್ಲ ಕಾಂಡೆ ಮುಟ್ಟಿನ ಎಲ್ಲ ದೊಂಜನಿ ಕಡೆ ಕುಲ್ವೇತಾ ಬಯ್ಯ ಬಿದ್ದಾಡು ಎಲ್ಲಂಜಿ ಕಾಂಡೆ ಮುಲು ಎಲ್ಲದ ನೈಟ್ ಇಟ್ಟು ನಿನ್ನ ಇಲ್ಲಡಿ ಯಾನ ಲೈವ್ ಮನ್ಪೆ ಇಲ್ಲ ಎಲ್ಲ ಒಟ್ಟಿಗೆ ಕೂದು ಲೈವ್ ಮನ್ಪು ಗವ ವಿಶೇಷದ ಅದೇ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಶೋಭಾ ದಾದ ಚಪ್ಪೆ ದಾಲೆಜ್ಜಪ್ಪ ಹಾಲು ಇನಿ ಹುಮ್ಮಸಿರಲ್ಲ ಶೋಭಸಿ ಸಾಯ್ ಚಪ್ಪೆಜ್ಜಿ ದಕ್ಕ ದಾಲೆಜ್ಜಿ ಚಪ್ಪೆಜ್ಜಿ ಹಾಯ್ ಬ್ರೋ ಚಪ್ಪೆಂಚ ಸಕ್ಕರೆ ಬರ್ದು ಹಾಕ್ಕೊಂಡು ನಾನು ಇಜ ಸಕ್ಕರೆ ನೀರು ಮುರ್ಕ ಹೊಡಲೇನು ಅದಾ ದೇವರು ವರವನ್ನು ಕೊಟ್ರಿ ನಾನಿನ್ನೇ ಕೋರುವೆ ಚೆಲುವೆ. ರವೀಂದ್ರ ಬೊಕ್ಕ ವಿಶೇಷ ನಾನೇ ಫೋಟೋ ಚೇಂಜ್ ಆಯ್ತನಾ ವನಿತಾ ತಿಳಿಪುನಿ ದಾನೆ ಫೋಟೋ ಚೇಂಜ್ ಇನ್ನ ಡಿಪಿದ ನಾನ ಚಪ್ಪೆಜ್ಜಿ ನಾನಾ ನಮಗ ಚಪ್ಪ ಮೆಂಬರೆಜ್ಜಿ ಯುವರ್ ಫ್ರಮ್ ಮ್ಯಾಂಗ್ಳೂರು ಇಪ್ಪುನಿ ಸುರತ್ಕಲ್ಡ್ ಕುಡ್ಲ ಚೇಂಜ್ ಅತ್ತ ಸ್ವಲ್ಪ ಏನೊಂಚೂರು ಇಡೀಗೆ ಬತ್ತಿ ಬೇಕಲ್ಲ ಇವತ್ತಿಗೊಂದು ಇಂಗ್ಲೀಷ್ ಅಂತ ಕಲ್ತೇನಾ ಅಂದು ಜಾಸ್ತಿ ಏಪಲ ಸ್ವೀಟ್ ನೋ ಚೇಂಜ್ ಅಂದು ಇರ್ನ ಚೇಂಜ್ ಆತನು ರವೀಂದ್ರ ಇರ್ನ ಫಸ್ಟ್ ಡಿ ಪಿ ಚೇಂಜ್ ಆಯ್ತನು ಮಂಜಾಳ ಕಲರ್ದು ಅದನ್ನ ಇತ್ತನು ಚೇಂಜ್ ಮಂಜಾಳ ಕಲರ್ ಇತ್ತನತೆ ಚೇಂಜ್ ಆತನು ಬೊಕ ಶೋಭಾ ಸತೀಶ್ ರೈ ಯಾನ್ ಕುಡ್ಲವೇ ಫ್ರಮ್ ಸುರತ್ಕಲ್ ಯಾನ ಕಲ್ಪಾಯಿನಿ ಅಂದ್ಯ ಶೋಭಾ ಈಗ ಟೀಚರ್ ಜಿತ್ತಿನ ಇಟ್ಟದಿಲ್ಲ ಯಾನೊಂದು ಸಾಧಾರಣ ಇಂಗ್ಲೀಷ್ ಅದು ಓದ್ರೆ ಬಾರ್ತಾರೆ ಮಾತಾಡು ಬೊಕ ಪನೋಡು ಅನಿತಕ್ಕ ಪ್ರವೀಣ್ ಸನಿಲ್ ಹಾಯ್ ಸುರತ್ಕಲ್ ನಮಸ್ತೆ ಮೇಡಮ್ ನಮಸ್ತೆ ಹಾಯ್ ಹೋಟೆಲ್ ಸೂರಜ್ ಹೋಟೆಲ್ ಸೂರಜಾ ಈರು ಹೋಟೆಲ್ ಸೂರಜ್ ದಾರ ಎನ್ನ ಸುರತ್ಕಲ್ ಬಂಡ ಉಳ್ಳಾಡಿ ಗೊತ್ತಾಪನತೆ ನಮ್ಮ ಸುರತ್ಕಲ್ ಬಂಡಕ್ಕ ಕಾನಬಾಲ ಕಟ್ಲ ಕೃಷ್ಣಪುರ ಅಂಚ ಹಾಯ್ ಹೋಟೆಲ್ ಸೂರಜ್ ಇರಿಗು ನಿಕಲ್ಲವ ಗುರ್ತುಂಡ ಸಂಪತ್ ಕುಮಾರ್ ಹಾಯ್ ವಿಡಿಯೋ ಪಾಡ್ಲ ಶೋಭಾ ವಿಡಿಯೋ ಪಾಡ್ಲತ್ತು ಈ ವಿಡಿಯೋ ಕಾಲ್ ಮಲ್ಪು ಶೋಭಾ ತೂಡು ಅವೊಂಜಿ ಬಂದು ಸಂಪತ್ ಬೊಕ್ಕ ಸತೀಶ್ ರೈ ಒಂಜಿ ಲೈಕ್ ಕೊರ್ಲಿ ಸಂಪತ್ ಹಾಯ್ ಪಾತಿರ್ಲಿ ಸಂಪತ್ ಹಾಯ್ ಬನ್ನಿ ಒನ್ನೆ ಸಾಂಡಿ ದಾದ ಸ್ಪೆಷಲ್ ಎಂಕು ಮುರು ಮೀನು ಒಂತ ತಾರೆ ಬಾರ್ದು ಮುಂಚೆ ಜಾಸ್ತಿ ಬಾರ್ದು ಕಡೆದು ಗಸಿ ಮಂತೆ ಬೂತೈ ಫ್ರೈ ಈ ಸರ್ತಿ ಇನಿ ಯಾನು ಬೂತೈ ಎನ್ನಡೆ ಬಿಡ್ನಿಯೇ ಮಸಾಲ ಅದು ಭಾರಿ ಶೋಕಂಡು ಕರ್ಕುರುದು ಮುಟ್ಟೆ ಮಾತ್ರ ಅಮ್ಮ ತಿಂದು ಇಲ್ಲ ನಡು ಯಾನ್ ತಿಂದೆ ಆಯ್ತಾ ಬೂತದ ಮಂಡೆ ಅಮ್ಮದ್ರಿ ಬೂತದ ಮಂಡೆ ತಿನ್ಬುಜಿ ಯಾನು ಮುರುಮಿಂದ ಮಂಡೆ ಯಾನ್ ತಿಂದೆ
ನಂಬರ್ ಸೆಂಡ್ ಮೀ दाने गूगल पे मन परा संपत कुमार नंबर कोर गूगल पे मन परा दिन वाला वीडियो पार्ट वे नंबर कर पे गूगल पे मन पड़ा वे दिन वाला अरे नंबर कोड गया नंबर को रेन गूगल पे पक्का फोन पे रईट पुनवे ಬೇಗ ಪಾಡ್ಲ ಪಲ್ಲ ಯಕ್ಷಿತ ಅಚ್ಚು ಹಾಯ್ ಎಂಚಿಲ್ಲ ಸೌಖ್ಯತಾ ಸೌಖ್ಯತಾ ಹಾಯ್ ನಮ್ಮದು ಓ ನಿಖಿಲ ನಮಕ್ ಅವೇ ಮುರುಮೀನ್ ಸೋಗಾ ಪಂಡತೆ ಎಂಕ್ ಮುರುಮೀನ್ದ ಫ್ರೈ ಬೊಕ್ಕ ಮುರುಮೀನ್ದಾಗ ಪುಳಿ ಮುಂಚಿ ಹಿಂಗೆ ಮಸ್ತ್ ಇಷ್ಟ ಮುರುಮೀನೇ ಇಷ್ಟ ಇಂಕ್ ಸೂಪರ್ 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 ಥ್ಯಾಂಕ್ ಯು ವನಿತಕ್ಕ ಎಲ್ಲ ಪಾಡುವೆ ತೂಲೆ ಬ್ಲಾಗ್ ಮನ್ಪವ ಶೋಭ ಇಲ್ಲದ ಬಾಳೆನ ತಿನ್ಪವನ ಬಾಳೆಗೆ ನುಗ್ಗು ಕೊರ್ಪುನ ಬಾಳೆಗೆ ಒಬ್ಬುನ ಈ ಅಟ್ಟಿದ್ದಕ್ಕವನ ಅಡಿಗೆ ಮನ್ಪುನ ಪುರ ಸತೀಶ್ರೈ ನೋ ಐಕೆ ಅವಣ್ಣೆ ಆ ನಂಬರ್ ಕೊಡ್ಪೆ ಗೂಗಲ್ ಪೇ ಮಾಡ್ಲೆ ಎಂದು ಅವ ಆರು ಸಾರಿ ಎನ್ನ ಲೈವ್ ಲೈವ್ ಸ್ಟಾರ್ಟ್ ಆಗ್ತದೆ ಓ ಇಲ್ಲದಾರೆ ಕಾಲೇಜಿ ಅಲ್ಲ ನಮ್ಮ ಏನ್ ದಾದ ಮಲ್ಪು ನೀಂದು ಬ್ಲೂ ಪೋದು ಕೆಂಪು ಆತು ನಾ ವಂಚನೆ ಯಕ್ಷು ನನ್ನ ಬ್ಲೂ ಪೋದು ಕೆಂಪು ಪೋದು ಬೇತೆ ಆಪು ನನ್ನ ಆಪುಜಿ ಎಂಕ್ ಹೀರೋಯಿನ್ದು ಎರಡು ತುಲ ಹೀರೋಯಿನ್ ವನಿತಾ ಕೈಲ ವನಿತಕ್ಕಗ ಹಿರೇನವರ ಲೈವ್ರು ತೂವರ ಆಸೆ ಆಪುಜಗಳು ವನಿತಕ್ಕಗ ಏನನ್ನ ತೂವರ ಆಸೆ ಆಸಬಾ दाने ब्लू पोयिनी बొచ్చి అక్షు దాయ పండ బ్లూ ఇత్తునుండత ఇంక మానిటైజ్ బంగ ఆపును ఇంకొంచెం మానిటైజ్ వరావడు మానిటైజ్ అయిపోక్క యానికి బ్లూ అత్తు ಮಂಜಲ್ ಹತ್ತು ಯಾ ನೀಲಿ ನೀಲಿ ಕೆಂಪು ಮಂಜ ಏರೇ ಮತ್ತು ಆ ಕಲರ್ ಬಿಡವ ಕೊರ್ಪೆ ಮಾನಿಟೈಸ್ ಜಾ ಬಿಡವ ವನಿತಕ್ಕ ಬಿರಿಯಾನಿ ಉಂಡ ಅಕ್ಕ ಹಾಯ್ ಗುಡ್ ಮಾರ್ನಿಂಗ್ ನಾಗರಾಜ್ ಗುಡ್ ನೈಟ್ ಈರ್ ಗುಡ್ ಮಾರ್ನಿಂಗ್ ಬಂದಾಗ ಯಾನ್ ಗುಡ್ ನೈಟೇ ಬಂದೀನಿ ಸತೀಶ್ ರೈ ಇನ್ನು ಊರು ಪಂಡಿಜ ಬಾಕಿ ತಕ್ಕಲ್ಲ ಉಂಡು ಬ್ಲೂ ಶೋಭಡ ಚಾನಲ್ ಉಂಡು ವನಿತಡ ನನ್ನ ಚಾನಲ್ ಪಂಡ ಅಲ್ಲಿನವರ ಹೈಡ್ ಮಂದಿ ಅದಕ್ಕೋಸ್ಕರ ನಾನು ಬ್ಲೂ ಕೊಡ್ತೀನಿ ಅಕ್ಕ ನಾಗರಾಜ ಪೂಜಾಡ್ಲ ಚಾನಲ್ ಉಂಡು ಆ ಮಾತಾಡ ಚಾನಲ್ ಉಂಡು ಅಂಚ ಕೊಡ್ತೇನೆ ಅಕ್ಕ ಜಾಗ್ರತೆ ಬಲೆ ನಮ್ಮ ಊರಿಗೂ ಜಾತ್ರೆಗ ಓಕೆ ಅಕ್ಕ ಜಾತ್ರೆಗೆ ಬರಲಿ ನಮ್ಮವ್ರದ್ದು ಬರ್ಪೆ ಏಪ ಜಾತ್ರೆಗೆ ಬರ್ಪೆ ಜಾಗ್ರತೆ ಬಲ್ಲ ಕಂಡು ಜಾಗ್ರತೆ ಬಲ್ಲಿ ಬಂದಾಗ ದಾದಾತದಂದು ಜಾತ್ರೆ ಬರ್ಪೆ ಓ ದೇವ ನಾಗರಾಜ್ ದಾನೆ ದಿಲೀಪು ನೀರು ಏಪ ಶೋಭಾ ಎಂಕಲ್ಲ ಏಪ್ರಿಲ್ ಸ್ಟಾರ್ಟ್ ಆಪ್ ಮುಲ್ಪ ಕಟೀಲ್ದ ಮಾತ ಬಲೆ ಮಾತ ತಿಕ್ಕಗೆ ನಲ್ಪ ಬರ್ಪೆ ನಡುಟುಂತು ಅವೇ ಕವರ್ ಕೊಡ್ದುಲೇ ಬೋಡ್ ನಾನು ಐಸ್ ಕ್ರೀಮ್ ಗೆತ್ತುಕೊರ್ಲೆ ಅಲ್ಲೇ ಕೊಡ್ತು ಬಿಡ್ಪೇನ ನಾನು ಆತ ಶೋಭಾ ಹಾಂ ತಿಂಗ್ ಮಲ್ಪರೆ ಎಲ್ಲ ಬರಿದ್ದಕ್ಕಲ್ಲ ಬರ್ಪ ರಡ್ಡು ಜನ ಒಟ್ಟಿಗೆ ಬರೋಡವ ಜೋಕ್ಲೆಲ್ಲ ಶಾಲೆದ ಜೋಕ್ಲೆಲ್ಲ ತಂಬಲೆ ವನಿತಕ್ಕ ಬದ್ನೇನಿಗೆ ಚರ್ಮುರಿ ಸಿಕ್ಕುಂಡು ಅಂಗಡಿ ದೀಪೆ ಅಲ್ಪ ಒಂಜಿ ಮೊಬೈಲ್ ಒಂಜಿ ಕಡೆಗೆ ದೀಪ ಸೈಡ್ ಇಡು ಮುಳು ಚರ್ಮುರಿ ಮನ್ಪೆ ನಿಗ ಬತ್ತಿನಕ್ಕು ಲೈಟ್ ಬರ್ಪಾರತೆ ಇವರು ಓಕೆನಾ ಒಂದುವೇ 15 ನೈಟಾ ಬಗಿಲ ನೈಟ್ಲ ಪಗೆಲ್ಲ ಉಪ್ಪು ಯಾಕ್ಷಿತವಳು ದಯಪಂಡ ಜಾತ್ರೆ ಪಂಡ ಅಂಚೆನ ಎಂಕಲ್ ನಲ್ಪ ಕೋಲ ನೈಟ್ ಉಪ್ಪುಡು ಪಗೆಳು ದಾಲಜಿ ಪಗೆಳು ವನಸ್ಸು ಮೂಡೆಲ ಇಡ್ಲಿಲ ಕೋರಿಲ ಸುಕ್ಕಲ ಶೋಭಕ್ಕ ಗುಡ್ ಮಾರ್ನಿಂಗ್ ನಾಗರಾಜ ಪೂಜಾರಿ ಗುಡ್ ನೈಟ್ ವರಿದಕ್ಕ ಯಾನ್ ಜಾತ್ರೆಗೆ ಪೋಂಡ ಕುಕ್ಕು ಮಾತ್ರ ತಿನ್ಪುನಿ ಕುಕ್ಕು ಮಾತ್ರ ತಿನ್ಪುನಿಗೆ ದಾಯ ಪಂಡ ಮುಂಚೋಟಿ ಬಾರ್ ದೀಪೆರತ ಐಕ್ ಗುಡ್ ಮಾರ್ನಿಂಗ್ ಅನ್ನ ಯಾನ್ ಬರೋಡ ಬೇಲೆಗೆ ಆ ಬೆಲೆ ಇರ್ ಬೇಲೆಗೆ ಬರೋಡು ಇರ್ ಸಂತೋಷವೇ ನಾವು ಓದುಜಿ ಎಂಕಾಪಜಿ ಎಂಗ ಓದ ಫಸ್ಟ್ ಅಕ್ಷರ ಓದರ್ನೆ ಗೊತ್ತು ಜಿ ಸಂತೋಷ್
ಅಂದ ಶೋಭಾ ಗೀತಕ್ಕೂ ಗೀತಕ್ಕ ನಯ್ಯೇ ಗೀತಕ್ಕ ಬರಡು ಅಲ್ಲ ಸೊಂಟ ಬಲ್ಪೊಡಿಯ ಗೀತ ಶೋಭಾ ಪನೊಚ್ಚಿನ ಸೊಂಟ ಬಲ್ಪೊಡು ಬರ್ಪಲ್ಲ ಅಲ್ಲೇರು ಒಂದು ಇಂಕು ಪೂರ ಪೀಂಟಾವೇ ದಕ್ಕ ಅನ್ಪಾದ ಹೂ ಜಾತ್ರೆ ಶೋಭಕ್ಕ ಊರುದನ ದೇವಸ್ಥಾನದನ ಅತ್ತು ವಾರ್ಷಿಕೋತ್ಸವನ ಶೋಭಾ ಒಲ್ತಾ ಜಾತ್ರೆ ನಿಕ್ ಏಪದ ಗುಡ್ ಮಾರ್ನಿಂಗ್ ಅವು ಆರೆಗೆ ಅಂಚೆನೆ ಪನ್ಪುರ ಆರು ಗುಡ್ ನೈಟ್ ಬಂದಾಗ ಗುಡ್ ಮಾರ್ನಿಂಗ್ ಅಂತೀರಿ ಅವು ಎನ್ನ ಕುಟುಂಬದ ಪುದರಿ ಇನ್ನ ಕುಟುಂಬದ ಪೂರ ಅವೇನಾ ಅದು ಗೋರ್ನ ಸಂಕ್ರಾಂತಿ ತೊಳಿತೀರ ಹೌದಾ ಅದೇ ಅಂಚ ಊರ್ದ ಜಾತ್ರೆಗೆ ನೈಟ್ 15 ಹೌದಾ ನಿಕ್ ನೈಟ್ ಅವಡು ಬಗೆಲ ಹಬ್ಬದ ಜಾತ್ರೆ ಶೋಭಕ್ಕ ವನಸಾಂಡ ಶೋಭಕ್ಕನ ವನಸಾಂಡ ಅಲ್ಲಿಗೆ ಮೀನಿಗೆ ಸರ್ದಿ ವನಸುಂಡು ವನಸು ಉಪ್ಪುಂಡು ಜಾತ್ರೆ ವನಸು ಉಪ್ಪುಂಡತ ಚರಣ್ ಪೂಜಾರಿ ಹಾಯ್ ಸಿಸ್ಟರ್ ಇಟ್ಸ್ ಸಿಸ್ಟರ ಬ್ರದರಾ ಹಾಯ್ ಚರಣ್ ಪೂಜಾರಿ ಎಂಚೋಲ್ಲರು ವನಸಾಂಡ ಕಜಿಪ್ಪು ಮತದಾದೆ ನಮ್ಮ ಊರ್ದಾರೇನಾ ತುಳುಪಾತಿರುಲಿಯಾ ಎಂಕ್ ಗೊಬ್ಬುನ ಬೋಡು ಶೋಭ ದಾದ ಗಿಜಿ ಗಿಜಾವ ಗೊಂಬೆವ ನೈಟ್ ಉಂಡ ವನಸು ಗಿಜಿ ಗಿಜಾವ ಗೊಂಬೆವ ವನಿತಾಗ ಯಾನ್ ದೆತ್ತು ಕೊರ್ಪೆ ನಿಕ್ ಬಲೂನ್ ದೆತ್ತು ಕೊರ್ಪೆ ಗಿಜಿ ಗಿಜಿ ದೆತ್ತು ಕೊರ್ಪೆ ರಿಕ್ಷಾ ದೆತ್ತು ಕೊರ್ಪೆ ಬಕ್ಕ ಗಾಡಿ ದೆತ್ತು ಕೊರ್ಪೆ ಗೊಂಬೆ ಬಕ್ಕ ಊದು ನಿಂಚ ಊದು ಟೀಯ ಬೋಪುಂಡತ ಅವು ದೆತ್ತು ಕೊರ್ಪೆ ಇದೇ ನಾ ಮಗಕ್ಕೆ ಗೊಬ್ಬನ ಬೋಡ ಅಲ್ಲ ಮಗಕ್ಕೆ ಹತ್ತಿ ಅಲೆ ಗೊಬ್ಬರಿಗೆ ಹೆಂಗ್ ತುಳುವಕ್ಕ ಹೆಂಗ್ ತುಳುವಕ್ಕ ಈರ್ ತುಳುವ ಆರು ಮನಿ ಪೂಜೇರಿ ಯಾನ್ ಪೋಪೆ ಆಲ್ ಮನಿ ಪೂಜೆ ದಾನಿಪ್ಪ ಶೋಭ ಮನಿ ಪೂಜೆಗೆ ಬೋಡು ಶೋಭಕ್ಕ ನಮ್ಮ ದಾದ ಹೂವರ್ದನ ದಾದಿ ಜಾತ್ರೆ ನೈಟ್ ಬಗೆಲು ಇಪ್ಪುಡು ಜಾತ್ರೆ ನೈಟ್ ಬಗೆಲು ಇಪ್ಪುಂಡಿಗೆ ಮಾತಲ್ಲ ನೈಟ್ ಬಗೆಲು ಇಪ್ಪುಂಡು ಯಾಪಲ್ಲ ಜಾತ್ರೆ ಉರ್ಪುನನಾ ದೇನ ಮೆಲ್ಲ ಹೋಯ್ತು ನೀವೆತ್ತ ಕಾಸಡ ಹಾಂ ಮೂಜಲ ಬಾಡ್ಯ ಮೀನು ಎನ್ನೆಡೆ ಉಂಡತ ಎನ್ನೆಡೆ ಕಾಯಾಡು ಎನ್ನೆಡೆ ಕಾಯ್ದು ಗಮ್ಮ ಗಮ್ಮ ಬರೋಡು ಈತ ಜನ ಉಳ್ಳೇರು ಚಂದ್ರಪೂಜಾರಂಜಿ ಲೈಕ್ ಯಕ್ಷಿತಜ್ಜು ಲೈಕ್ ಮಾತ ಲೈಕ್ ಕೊಡಿ ಜಾತ್ರೆ ಬಗೆಲಿ ಇಪ್ಪುನೆ ಇನ್ನ ಮಗೆ ಜಾತ್ರೆಗೆ ಟಾಯ್ಸ್ಗೆ ನೂಜೆ ಎನ್ನ ಮಗೆನಾ ಅಯ್ಯಗೂ ತಿನ್ಪುನ ಮಾತ್ರ ವೆಡ್ಡೆ ಶಿವರಾತ್ರಿ ದಾನ ಹಾಂ ಓ ಎನ್ನ ಮಗಲ್ ಭಾರತಿ ವನಸಾಂಡ ಮುರಡಿ ಮುಟ್ಟ ಇರೇಗ ಆಲ್ ಮಗಲ್ ಇತ್ತಲ್ಲ ಇನ್ನು ಯಾನೆ ಎನ್ನ ಮಗಲ ಎನ್ನ ವನಸಾಂಡ್ ಹಾಯ್ ಸಿಸ್ಟರ್ ಹನಿ ಇವತ್ತೆಂತ ಇಂಡೆಂದ್ರು ಗೀ ರೈಸ್ ಚಿಕನ್ ಸುಕ್ಕಮ್ಮ ಕರಿಂಡ ನೈಟ್ ಬರೋಡು ರಡ್ಡು ಉಂಡುದು ಪೋಡು ಉನು ಯಾಚಿತ್ತು ಬೇಗ ರಡ್ಡು ಗಮ್ಮತ್ತು ಅನಿಸ್ ಬಂತು ಬಲ್ಲ ನೈಚೋರುಂಡ ನೀ ಹ್ಯಾಪಿ ಹರೀಶಾ ಶೆಟ್ಟಿ ಅನಸುಂಡ ಗೀ ರೈಸ್ ಅಲ್ಲ ಪಿನ್ನೆಂದ್ರು ಇಂಡಿಯನ್ ಹಲೋ ಮಾಮಿ ಇನಿ ನಮಗೂ ಕೋರಿ ರೊಟ್ಟಿ ನಿಕ್ಲೆ ಕೋರಿ ರೊಟ್ಟಿ ಮಾರ್ರೆ ಎಂಕು ಮುರುಮೀನು ಕೋರಿ ಆಪಲ ತಿನ್ಬಿಡು ಮುರುಮೀನು ತಿನ್ಬಿಡು ಕೊಪ್ಪಲೆ ಪುಲೆ ಏನನು ಎನ್ನನು ಇರ್ನ ಮರ್ಲು ಬೈ ನನ್ನ ಪೊಪ್ಪೆ ಎಂಗ್ಲನಲ್ಲಿ ಪಾಠ ಅಂದ ನಿಕ್ಕೊಂಡ ಕೊಬ್ಬರಿ ಆಟ ನೀ ಇಲ್ಲ ಶೋಭಕ್ಕ ಹಾಯ್ ಡಾರ್ಲಿಂಗ್ ಯಾರ ನಿನ್ನಪ್ಪ ಡಾರ್ಲಿಂಗ್ ಯಾರಿದು ರಾಮ್ ಯಾರನ್ನು ಕರೀದು ಡಾರ್ಲಿಂಗ್ ಅಂತ ಇನ್ನೀ ಇಡ್ಲಿ ಫಿಶ್ ಕರಿ ನಲ್ಲ ಹೊಡೋದು ಇಡ್ಲಿ ಫಿಶ್ ಕರಿ ಖಾಲಿ ಕರಿ ಉಂಡ ಖಾಲಿ ಕೋರಿ ಉಂಡ ಹಾಂ ಹೊರಗೆ ಖಾಲಿ ಕಲಿ ಕರಿ ಅಲ್ಲ ಫಿಶ್ ನೀನು ಯುವ
ವಾಸ್ ಸೋ ಬ್ಯೂಟಿಫುಲ್. ಎಂತ ಮಾಡೋದು, ಮಂಗಳೂರಿನವರಲ್ವಾ, ಹಾಗೆ ಅಷ್ಟು ಚೆನ್ನಾಗಿರ್ತೇವೆ ಮೀನು ಅದೆಲ್ಲ ತಿಂದು. ನೀವು ಹಾಗೆ ಚೆಂದ ಇಲ್ಲ, ಅದಕ್ಕೆ ನೀವು ಅದಕ್ಕೆ ಹಾಗೆ ಹೇಳುದು. ಬೊಚ್ಚಿ ಮಾಡ್ಯಾರ ಎಂಕುಲು ಅಮ್ಮ ಪಂಡದು ಏರೇಲ್ನ ಲೆಪ್ಪಲಿ, ಪಪ್ಪ ಅಪ್ಪ ಪಂಡದು ಎಂಕುಲು ಲೆಪ್ಪು ಒಂಜೆ ಎಂಕ್ಲು ಜನ್ಮ ಕೊಡ್ತಿನಾರ ಮಾತ್ರ ಎಂಕುಲು ಪಪ್ಪ ಪಂದ ಲೆಪ್ಪಲು ತಿಕ್ಕಿನಕ್ಲೇನು ಪಪ್ಪ ಲೆಪ್ಪರೆ ಇಂಕ ಆಪುಜಿ ಗೊತ್ತಾಡದೆ. ಅಮ್ಮ ಪಡ್ತಾರೆ ಏರೇಲ್ನ ಲೆಪ್ಪಲಿ ಅವು ಈರ್ಲಾತೆ, ಪಪ್ಪ ಪಂಡ್ರೆ ಇಂಕ ಆಪುಜಿ ಅನ್ನ ಎಂಕ ಪಪ್ಪ ಒಂಜೆ ಅಪ್ಪು ನಾರು ತೀರ್ಬೋತೀರಾಡೆ ಅಂದು. ಹನಿ ಗುಡ್ ನೈಟ್. ಗುಡ್ ಹನಿ ಅಲ್ಲ ಇಂಡಿಯಾನಾ, ಗುಡ್ ನೈಟ್. ಚಿಕ್ಕಿ ಏನು ಬತ್ತನಾ ಬಲ ಅಭಿ ಅರ್ವಿ ಅಕ್ಕ ವನಸಂಡೆ ಆಂಡ ಅಭಿ ವನಸನ್ನ ಯಾನ್ ಬೇಗ ಉಂಡೆ ಇಂಕ್ ಮೂರು ಮೀನ್ಲ ಬೂತಾಯಿ ಫ್ರೈಲ ಅಭಿ ಯಾನ್ ಹೈಡ್ದೆ ಪೆರ ತುಯೆ ಇಂಕ ಆಯ್ಜಿ ಬೇತೆ ಚಾನಲ್ ಹೋದ್ ಕೇಂಡೆ ಅಂದೆ ಅವು ಎಂಚ ಹಿಡ್ದೆ ಪುನ ಗೊತ್ತಿಜ್ಜಿಗೆ ಯಾನ್ ನಿಜ ಇಂಕ ಚಾನಲ್ದ ಬಗ್ಗೆ ಗೊತ್ತಿಜ್ಜಿ. ವಿಡಿಯೋ ಪಾಡ್ವೆ, ಲೈವ್ ಮನ್ಪೆ, ಶಾರ್ಟ್ ಪಾಡ್ವೆ ನನ್ನೆಲ್ಲ ಇಂಕ ಆಯ್ತದ ಆದಂದು ಗೊತ್ತಿಜ್ಜಿ. ಬ್ಲಾಕ್ ಎಂಚ ದೆಪ್ಪುನೊಂದು ಗೊತ್ತಿಜ್ಜಿ. ಅಬ್ಬಿ ದಯಪಂಡ ರಂಜುಲ ಅವರ ಐಟ್ ಬ್ಲಾಕ್ ಆತೆ ಅಣ್ಣ ರಂಜುನಲ್ಲ ಇದ ಮುಟ್ಟಲ್ಲ ಬ್ಲಾಕ್ ದೇಜ್ಜಿ ಆಯ್ ರಂಜು ಬೇತೆ ಐಡಿ ಬರೊಂದುಲ್ಲೇವೆ ಬೇಜಾರು ಮನ್ಪೋಚಿ. ನಾವು ಹೈಡ್ ಟೈಮ್ ಔಟ್ ಕೊರ್ಲೆ ಪೋಯ್ತೀನಿ, ಅವು ಹೈಡೇ ಓದ್ತೀನಿ ಶೇ ಹೆಂಗೆ ಇತ್ತೆ ಬೇಜಾರ ಒಂದು ನನ್ನ ಚಂಬರ್ ಬಲ್ಲಿತ್ತೇನೆ. ಆಯ್ ಚುಕ್ಕಿ ಕಡ್ಲೆ ಏ ಕರೆಕ್ಟ್ ಮೆಸೇಜ್ ಹಾಕು ಬಿಸರ್ತೇನೆ ಈಗ. ಸತೀಶ್ ನಾಯರ್ ಮಮ್ಮಿ ನಾಯರಿಗೆ ಅಮ್ಮೆ ಮಗಳಿಜ್ಜಿಗೆ ಅಪ್ಪ ಮೊದಲೇ ಪಡಿ ನಾನು ಅಮ್ಮೆನ ಸತೀಶ್ ನಿನ್ನ ಮಗಳು ಇವರು ನಿನ್ನ ಅಪ್ಪವಾ ನಿನ್ನ ಅಪ್ಪ ತಪ್ಪಿ ಬಂದಿದ್ದಾರೆ, ಹೋಗು ಕರಿ ಅವರನ್ನು. ನಿಂಗೆ ಅಪ್ಪ ಇಲ್ಲಲ್ಲ, ಅಮ್ಮನಿಗೆ ಗಂಡು ಉಂಟಾ? ಇಲ್ಲಲ್ಲ, ಕರ್ಕೊಂಡು ಹೋಗು. ದಾದೆ ಗಜಿಬು ಮೀನಿಯೇ ಅಮ್ಮನ ಏರೆಲ್ಲ ಲೆಪ್ಪು ಇಪ್ಪಡಕ್ಕ ಮಲ್ಲೆಜ್ಜಿ ಸಾವೆ ಬಕ್ಕ ಆಯ್ ಪಂಪಿನಿ ಸತೀಶ್ ನಾಯರ್ ಏನನ್ನ ಅಪ್ಪ ಲೆಪ್ಪು ಆಯ್ಗ ಮಗಲಿಜ್ಜಿಗೆ ಆಯ್ಕೆ ಬನ್ನಿ ನಾಯನ ಕುಡೋರಿ ಬರ್ತೇದೆ ರಾಮ್ ಆಯ್ಗ ಅಮ್ಮ ಹೆಜ್ಜಿಗೆ ಅಪ್ಪೆ ಕಂಡನಿಜ್ಜಿಗೆ ಪಾಡಾಯ ಸತೀಶ್ ನಾಯರ್ ಅಡಿ. ನಿನ್ನ ಅಮ್ಮ ಕ್ಯೂಟ್ ಇಲ್ಲನಾ? ಅಯ್ಯೋ ಮೊಂತೇಸು ಯಾರದು ನೀನು ಮೊಂಟೆ ಕಡ್ಲೆ ಚುಕ್ಕಿ ದೀಪಕ್ ತೆಲ್ಪುಲೆ ಮಾತ ಸೇರ್ದು ನೆರೋಡ್ಚಿ ನಿಕ್ಕುಲು ಏರ್ಲಾಯಗ್ ಅನಿತಾ ಸುರು ಅಣ್ಣ ನನ್ನ ಸುರು ಅಂಡ ಸಾವು ಯಾನ್ ಎಡ್ಡೆ ಮೂಡಿ ಬಂತಲ್ಲ ಮಿಕ್ಚರ್ ಬೋರ್ಡ ವನಿತಕ್ಕ ಮೇಡಮ್ ತುಂಬ ಕ್ಯೂಟು. ಹೌದಾ? ಹಾಗೇನಿರಲಿ ಆಯ್ತಾ, ಕ್ಯೂಟೇ ನಾವು ಯಾವಾಗ ಸಹ ಮಂಗಳೂರಿನವ್ರು ಹಾಗೇನೆ ಸ್ಟ್ರಾಂಗ್ ಅಲ್ವಾ, ಹಾಗೆ ಕ್ಯೂಟ್ ಆಗಿರ್ತಾರೆ ಆಯ್ತಾ. ನಿನ್ನ ಮುಖ ನೋಡು ಮೊದಲೇ ಕನ್ನಡಿಯಲ್ಲಿ ಆಯ್ತಾ, ಕನ್ನಡದ ಓನ್ಲಿ, ಕನ್ನಡ ಓನ್ಲಿ. ನೀವು ಕನ್ನಡ ಮಾತಾಡಿದರೆ ನಿಮ್ಮ ಹೆಸರು ಗೊತ್ತಾಗೋದಿಲ್ಲ. ಪ್ರವೀಣ್ ಕುಮಾರ್ ಕೆಲೆಗೆ ಈಗ ಅರ್ಥ ಆಗಲ್ಲ ನನಗೆ ಅದು ನಿಮ್ಮದು ಪ್ರವೀಣ. ನಾವು ಕನ್ನಡ ಮಾತಾಡಿದ್ರೆ ಕನ್ನಡ ಮಾತಾಡ್ತೇನೆ, ತುಳು ಮಾತಾಡಿದ್ರೆ ತುಳು ಮಾತಾಡ್ತೇನೆ. ಯಾರೆಲ್ಲ ಯಾವ ಲ್ಯಾಂಗ್ವೇಜ್ ಇಟ್ಕೊಂಡು ಬರ್ತಾರೆ ಆ ಅದರಲ್ಲೇ ಮಾತಾಡ್ತೇನೆ ಆಯ್ತಾ. ಅಕ್ಕ ಮೆಸೇಜ್ ಓದ್ಯಾರ ಅಂದಾರ್ವಿ ಅವು ಇತ್ತ ಬುರ್ಚಿ ಓದಿ ಅವೇ ಟೆನ್ಷನ್ ಬಂದು ಪುರ್ಚಿ ಸೈಲೆಂಟ್ ಆದಪ್ಪಗ ಏತು ಸೈಲೆಂಟ್ ಪಾತೆಡ್ಡವೆ. ಬೋರ್ಡ್ ಶೋಭಾ ಡಿಯಾ ಕನ್ನಡ ನಿನ್ನ ಘಟ್ಟದಲ್ಲಿ. ಹೌದಾ ಮೇಡಮ್ ಸಾರಿ, ಬೇಜಾರಾಗಬೇಡಿ. ಗೊತ್ತುಂಟು ನಿಮಗೆ ಹಾಗಾದರೆ, ಮತ್ತೆ ಯಾಕೆ ಆ ಥರ ಎಲ್ಲ ಮಾತಾಡಬೇಕು? ನಾವು ಒಂದು ಮದುವೆದವರು ಗೊತ್ತಾಯ್ತಾ, ನೀವು ಬಂದು ಪುಟ್ಟ ಕಿಟ್ಟ ಅಂತ ಹೇಳಿದರೆ ಯಾರಿಗೆ ಅರ್ಥ ಆಗ್ತದೆ? ಅದು ನಿಮ್ಮ ಮನೆಯಲ್ಲಿ ಕರಿಬೇಕು. ಹೆಂಡತಿಯನ್ನು ಚೆನ್ನಾಗಿ ಹೋಗಿ ಬ್ಯೂಟಿಫುಲ್ ಹೆಂಡತಿಯನ್ನು ನೋಡಿ ಕರೀರಿ ಆಯಿತಾ. ಇನ್ನೊಬ್ಬರ ಮನೆ ಹುಡುಗಿಯನ್ನು ಬ್ಯೂಟಿ ಅಂತ ಕರೀದ್ರೆ ಅದು ಬೇರೆನೇ ಆಗ್ತದೆ ನಮ್ಮ ಭಾಷೆಯಲ್ಲಿ. ಮತ್ತು ನಮ್ಮ ಭಾಷೆಯವರು ನಾವು ಒಂದು ಸರಿ ಇದು ಮಾಡಿದರೆ ಮತ್ತೆ ನೀವು ಇಲ್ಲಿ ಕೂತ್ಕೊಳ್ಳಿಕ್ಕಿಲ್ಲ ಆಯಿತಾ. ಸರಿಯಾಗಿ ಮಾತಾಡಿ, ಒಮ್ಮೆ ಸರಿಯಾಗಿ ಮಾತಾಡಿ ರೆಸ್ಪೆಕ್ಟ್ ಕೊಡ್ತೇವೆ ನಾವು ನಿಮಗೆ. ಮುಜ್ಜು ಮುಸುಂಟು ಅಥವಾ ಮುಂಗುಳಿ ಮುಸುಂಟು ದೀಪಕನ ಮ್ಯಾಂಗ್ಳೂರು ಹುಡುಗಿರು ಕ್ಯೂಟು. ಹೌದು, ಅವರು ಕ್ಯೂಟ್ ಆಗಿರ್ತಾರೆ, ತುಂಬ ಚೆನ್ನಾಗಿರ್ತಾರೆ. ಮಾತು ಕೂಡ ಅಷ್ಟೇ ಖಾರ ಉಂಟು. ಎಡ್ಡೆ ಕಮೆಂಟ್ ಮಲ್ಪಲೆ ಪ್ಲೀಸ್. ಬಡ್ಡಿ ಮಗ ಪ್ರವೀಣ, ಮೊದಲು ನಿನ್ನ ಹೆಸರು ಕನ್ನಡದಲ್ಲಿ ಹಾಕು. ಅವನು ಕನ್ನಡದಲ್ಲಿ ಹಾಕಲಿ, ಅವನ ಹೆಸರೇ ಹಾಕ್ಲಿಕ್ಕೆ ಆಗೋದಿಲ್ಲ. ಯಾನ್ ಪನ್ನಗ ಪೂರ ಹಿರಿಯರು ಆಂಡ ಹಿರೇಗಿ ನಿಟ್ಟು ಕೊರಿಯಕ್ಕ ಮತ್ತೆ ಅರ್ವಿ ಗೊತ್ತಾಂಡು ನಮ್ಮ ಇನಿ ಆ ಟಾಪಿಕ್ ದೆಪ್ಜ ಅವಿನ ಒಂಜಿ ದಿನ ಎಂಕುಲು ದಿನ ದೀತ ಆ ದಿನಕ್ಕೆ ಒಂತ ಟೈಮ್ ಕೊಡ್ಲೆ ಓಕೆನೇ. ಈರ್ಲ ವಾ ವಿಷಯಗಳ ಪೊಪ್ಪು ನುಡಿಚಿ ಯಾನು ಈರು ಶೋಭ ವನಿತ ಇರು ಶೋಭಡ ವನಿತ ಪಾದ ಎಡ್ಡೆಡ್ ಪಾತಿರು ತೊಂದರೆ ಅಜ್ಜಿ ಅಕ್ಲೆ ಗೊತ್ತಾಂಡು ಈ ರೈತ ನಮ್ಮ ಪಾತಿರ್ನ ಕೊರ್ಚು ಟಾಪಿಕ್ ಪಂಡದ್ದು ಎಂಕುಲು ಇನಿ ಡಿಸೈಡ್ ಮಾಡ್ತದೆ ಬೈದ ಯಾನ ಶೋಭಲ
ಅವೇ ಬೇಜಾರು ಮನ್ಪುರ್ಚಿ ನಾನು ಐಡು ಮಂದೆ ಅವೆ ಇಂಕ ರಿಟರ್ನ್ ಮನ್ಪೆರ ಆ ಒಂದಿಜ್ಜಿ ಅವೇ ಸಾರಿ ಅರ್ಧ ಪಲ್ಲೆ ಒಂಜಿ ಬೇತೆ ಐಡಿ ಬರ್ರೆ ಐಡಿ ಮನ್ಪೆರ ಪಲ್ಲೆ ಅವು ಬರ್ಚಿ ಅವು ಇಂಕ್ ದೆಪ್ಪರ ಆ ಒಂದಿಜ್ಜಿ ಅವೇನು ದಾದನ ಆತ ಶೋಭಾ ನೀನು ಅಡ್ಡಿ ಮೇಲೆ ಬಂತಾರ ಹಾಂ ಇಡೀ ರಡ್ಲ ಕಾಯ್ಡ ಹಾಂ ಮೂಜಿ ಅದ್ರ ರಡ್ಡು ಸೈಡ್ಲ ಕಾಯ್ಡ ನಮ್ಮ ದೀಪಕ್ ಅಣ್ಣಗ ಹುಷಾರಿಜ್ಜಿ ಪಂಡೇರು ಕೋಡೆ ಅಂದ ದೀಪಕ್ ಹುಷಾರಿಜ್ಜಿಗೆ ದೊಂಡ ಬೇನೆಗೆ ಒಲ ಮರ್ದು ಪೋತೇನ ಪಾಪ ಯಾನು ಒಂಜಿ ಕಡೆ ಮಧ್ಯಾಹ್ನ ಮಲ್ಲ ಮಂಡೆ ಮುರುಮಿಂದ ಮಲ್ಲ ಮಂಡೆ ಒಂಜಿ ಬೀಲದ ತಿಂದೆ ಈಗ ಮುರುಗಿನಿಂದ ಮಂಡೆ ಪಂಡ ಭಾರಿ ಇಷ್ಟ ಅಂದೆ ಎಂಕ್ ಒಯ್ ಮಂಡೆ ಪಂಡ ಜೀವ ಮಂಡನೆ ತಿಂದು ಜಾಸ್ತಿ ಯಾ ಭೂತಾಯದ ಮಂಡೆ ತಿನ್ಪುಜ ಪುರ ಅಲ್ಲಕ ಬರ್ಪುಡು ಎದ್ದೆಕ್ಕನಲ್ಲ ಭೂತಾಯ ಡೇಜಿ ಎಂಕೆಡ್ಡೆ ಹಬ್ಬಜಿ ಭೂತಾಯ ಚೇತನಿಗೆ ಬಕ್ಕ ಇರ್ನ ತೇಡದ ಮಂಡೆ ಬೊಕ್ಕ ಇರ್ನ ತಿಕ್ಕಿರತ ಮಂಡೆ ಪುಚ್ಚದಲ್ಲ ನಾಯದಲ್ಲ ಮಂಡೆ ಬುಡ್ದು ಬೊಕ್ಕ ಪೂರ ತಿಂಪೆ ಪುಚ್ಚದಲ್ಲ ಮೀನ್ ನಾಯದಲ್ಲ ಮಂಡೆ ಬಿಟ್ಟು ಬೊಕ್ಕ ಪೂರ ಮೀನ ಅಂಡೆ ಮಂಡೆ ತಿಂಪೆ ಮಸ್ತ್ ಬೇಜಾರು ಆತನಕ ಏನ ವೈಫುಗು ದಾದಮ್ಮ ಮಲ್ಲೆಜ್ಜಿ ಅವು ಇರ್ನ ಮನಸ್ಸಿನ ದೀವನ್ನೇ ಈರೆಡ್ಡೆಲ್ಲರದೆ ತಾಗುಜಿ ಬಿಡ್ಲೆ ಈರೆಡ್ಡೆಲ್ಲರ ಇರ್ನ ಬುಡಿದಿ ಎಡ್ಡೆಲ್ಲರದೆ ಖಂಡಿತ ಅವು ಇರೆಗೆ ತಾಗುಜಿ ಇರ್ನ ಬುಡಿದಿ ತಾಗುಜಿ ಆ ವಂಚ ಮಂತಿನಕ್ಲೆಗೇ ರಿಟರ್ನ್ಸ್ ಕರ್ಮ ಓಕೆ ಈ ಟೆನ್ಷನ್ ಮನ್ಪು ಚೈಕ್ ಈರ್ ಮನ್ಪರ್ ಎಂಕ್ ಮುನ್ಪ ದಾದ ನಾಯಿಲ್ ಬತ್ತು ಕೊರೆಪ್ಪ ದಾದ ಮನ್ಪುನು ನಾಯಿ ಕೊರೆತನ ಸ್ವಲ್ಪಲಕ ಹಾಡಬ ಇಜ್ಜತೆ ಅಂಚ ಇರ್ನ ಕಂಡನ ಮಂಡೆಲ್ಲ ತಿಂಪೇರಿಗೆ ಎಡ್ಡೆ ಇಜ್ಜಿ ಫೋಟೋ ತೋಜುಜಿ ಅವಾಗಲ್ಲ ಮೆಸೇಜಲ್ಲಿ ಅಕಲ ಫೋಟೋ ತೋಜಿ ಅಕಲ ಮನ ಆಯ್ ಸೋಬಾ ಅಲ್ಲ ಎನ್ನ ಅನ್ನೆ ಬತ್ತೇರು ಅನ್ನ ಬಂದರು ಇರೆಗೆ ಮೀನ್ದ ಗಾಟ ಬರ್ಬ ಬಾಕಿಲ್ದೇ ಇದು ನೀ ಯಾನ ಅಕಲ ಫುಲ್ಲು ತೋಜುವ ಎಂಕಲ್ ಯಾನ ಎಂಕ ಅಕಲ ಮೆಸೇಜ್ ತೋಜುನು ಅನ್ನ ಎಂಚೊಲ್ಲರು ಎಂಕ್ ದಾಯಿ ನಾಯಿ ಬಂದು ಬಂದರು ಅದು ಈ ನಾಯಿ ಅಂಚಡ ಯಾನ ಮೀನ್ದಲ್ಲ ನಾಯ್ದಲ್ಲ ಮಂಡೆ ತಿನ್ಪುಜಿ ಬಾಕಿದ ಪುಚ್ಚ ಮೀನ್ ಅತ್ಯ ಪುಚ್ಚದಲ್ಲ ನಾಯ್ದಲ್ಲ ಮಂಡೆ ಬಿಡುದು ಬಾಕಿದ ಮೀನ್ದ ನಾಯಿ ಪುಚ್ಚ ಮಂಡೆ ತಿಂತ ಬಾರೆ ಓಯ್ ಹಾಯ್ ದೀಪು ಕಮ್ಮಿ ಆಗಿದೆ ಸ್ವಲ್ಪ 50%. ಅರೆ ಘಾಟ್ ಬರ್ತು ಫ್ಯಾನ್ ತೆಪ್ಪುಗೆ ಘಾಟಿಗೆ ಹೋಯ್ಬಿಡು ಫ್ಯಾನ್ ಅಂತ ಕಂಡಿಲ್ಲ ಅವು ಫುಲ್ಲು ಅಪನುಂಡು ಕಂಡಿ ಆ ಏನು ಮಾರೆ ಹಾಯ್ ಆಂಟಿ ಯಾರ ಆಂಟಿ ಹಾಯ್ ವನಿತಕ್ಕ ಆಂಟಿ ಮೆಡಿಸಿನ್ ಇಜ್ಜ ದಾದಂಡ ದೀಪುಗು ದಂಡ ಬೇನೆಗೆ ಹುಷಾರಿಜ್ಜಿಗೆ ಪಾಪ ದೀಪು ಇದಾದ ಗೊತ್ತುಂಡ ಬಜಂಡತ ಅರೆತದು ದಂಡೆ ಮುಟ್ಟವು ಎಡ್ಡೆ ಹಾಪುಡವು ಎಂಕ್ ನಾಳೆ ಲೈಕ್ ಇಪ್ಪು ನಬಿ ಒಂಜ ಲೈಕ್ ಕೊರ್ಲೆ ದಾನೆ ಇಜ್ಜಿದನಿ ಲೈಕ್ ಕೊರ್ಲೆ ಶೋಭಕ್ಕ ಉಂಡರಾ ಹಾಯ್ ಅಕ್ಕ ಹಾಯ್ ನಮಸ್ತೆ ಲೈಕ್ ಕೊರ್ಲೆ ಮಾರ್ರೆ ಬತ್ತಿನಕ್ಕಲು ಒಂಜಿ ಲೈಕ್ ಕೊಡ್ತಿಜ್ಜಿ ಈತು ಯಾನ್ ಪಾತೆರಂದು ಲೆಕ್ಕದಿಜ್ಜಿ ದಾಯ ಕೋಪ ಅಲ್ಲೇ ಕೋಪ ಇಜ್ಜಿ ಮಾರೆ ಅಲ್ಲೇ ಕೋಪತ್ತು ಥ್ರೋಟ್ ಪೇನ್ ಇನ್ಫೆಕ್ಷನ್ ಆತಲು ಹಾಸ್ಪಿಟಲ್ ಪೋಯೆ ಒಂದ್ಸಾರ ತಾಜು ಈ ಒಂದ್ಸಾರ ತಾಜನ ಬೆವಲ್ ಕೊರ್ಪಿನಿಗೆ ಒಂಜಿ ಸಾರ ಎಂಕು ಕೊರ್ತನ ಯಾನ್ ದೊಂಡೆ ನಿನ್ನ ಕ್ಲೀನ್ ಮಂತ್ ಕೊರ್ತಾಯನ ಸರ್ಪುಡು ಬರ ದೇಕದು ಕೊಂಚ ಭಜನ ಜಾಯ್ಕಾಯ ಮುಟ್ಟದ್ರ ಸರಿ ಆತು ದೀಪು ಈರಿ ಇಲ್ಲ ಲೈವ್ಗೂ ಒಂಜಿ ಬೊಲ್ಪು ಇತ್ತಿಲೆಕ ಅಂದ್ಯಾ ಎಲ್ಲಿರೋದು ಮ್ಯಾಂಗ್ಳೂರಲ್ಲಿ ಇರೋದು ಅಡ್ರೆಸ್ ಹೇಳೋದಿಲ್ಲ ಆಯ್ತಾ ಮ್ಯಾಂಗ್ಳೂರು ಆಯ್ತಾ ಎಂಕ್ ಎರಡೆಲ್ಲ ಕೋಪ ಇಜ್ಜಿ ಬಿದ್ದೀನಿ ಲೈವ್ ಟಾಮ್ ದಾದಯ ಲೈಕು ಕೊಡಿ
ಶೋಭಕ ಬತ್ತೇರು ಗಾಳಿ ಬಡಿಯಲಿಕ್ಕೆ ಕೆಲವು ನಿಜ. ಹಾಯ್ ಮಾತಾಡ್ಲ, ಹಾಯ್ ನಮಸ್ತೆ ಕಿಶೋರ್ ಅವರು ಈಗ ಬಂದರು ನನ್ನ ಬಲೆ ಮಾತಾಡ್ಲ ನಾಟ ಡೋಕಲು ಮತ್ತೆ ಇತ್ತ ಬಲೆ ಪಾತಾರ ಆತ ಕಿಶೋರು ಕುಟುದು ಕುಟು ಕುಟುಂಬ ಕುಟು ಪದ್ಯ ಅವು ಉಂಡತೆ ಎಲ್ಲ ಮಂದೆ ಅವು ರೀಲ್ಸ್ ಆಯ್ತು. ಕುಟುಂಬ ಕುಟು ಕುಟುಂಬ ಕುಟು ಕುಟುಂಬ ಕುಟು ಒಂದೇ ಚಾರ್ಜ್ ಸಬಕಾಗ ಎನ್ನ ಮೊಬೈಲ್ ನೈನಿಯ ಸೋಬಾ ಸ್ವಿಚ್ ಆಫ್ ಅయింತ ಅನ್ನತಿಗೆ ಎನ್ನ ಮಲ್ಲು ಉಂತಾಯ ಬಂದಾಡ ಬಾ ಕಳ್ಳ ಬಂದ ಹಾಗೆ ನಾನು ಬಂದೆ ಯಾನು ಶೋಭನು ವನಿತಕ್ಕ ಹೀರಿಂಕ್ ಲೈನ್ ಪಾಡದು ದೃಷ್ಟಿ ಆತುಂಡು ವನಿತಕ್ಕ ದೃಷ್ಟಿ ಮಲ್ತು ವಚ್ಚಿ ಸೊಬಕನು ತೂವರೆ ಏನಿಲ್ಲ. ನಮಸ್ತೆ ಬ್ರೋ ಜಾಸ್ತಿ ಪಾಡುವೆ ವನಿತಕ್ಕ ಊರನಿದ್ದು ಬೊಕ್ಕ ಲೈನ್ ಪಾಡಿಯ ನಿಕ್ಕು ಜ್ವರ ಬರೋಡು ದಾಲ ತೋಜುಜಿ ಫುಲ್ ಬ್ಲ್ಯಾಂಕ್ ದಾದಾಂಡು ದಾದಕ್ಕೇನು ಇಜ್ಜಿ ವಾಯ್ಸ್ ಮೆಸೇಜ್ ಮಾತ್ರ ತೋಜುಲು ದಾಲ ಮಾರ ಇರ್ನ ಅವಸ್ಥೆ ಗೊತ್ತಿಜ್ಜಿ ಸೊಬಕ್ಕಾಗ ಇತ್ತೆ ಕಣ್ಣು ತೋಜುಜ ಆ ಜನಕ್ಕೆ ನೆರೆರ್ಯಾಪುಜ ಎಂಕ್ ಪೊಟ್ಟಾಯಿನ ತೆಗ್ ಪೂರ ತೋಜುಲ ಹಾಂ ಯಾನ್ ಬೈದಿನಿ ಭಾರತ ಲೈವ್ ಮಲ್ಪರೆ ಬರ್ಪುನಕ ಗಲಾಟೆ ಮಲ್ಪರು ಇಜ್ಜಿ ದೀಪಕ್ ಬ್ರೋ ತೋಜುಜಿ ನೆಟ್ವರ್ಕ್ ಇಶ್ಯೂ ಅಂದು ಯಾನ್ ಗಲಾಟೆ ಮಲ್ಪಲೆ ಪನ್ನಿ ಯಾನ್ ಸೋಬಕ ಅಂತಾರೆ ಪನ್ನಿ ದಾದಾ ಅವು ಅದು ಇದು ಪನ್ನಿ ಯಕ್ಷಿತ್ ಎಂಕಲು ಲೈವ್ ನೆಟ್ವರ್ಕ್ ಇಜ್ಜಿಂದ ಅರ್ಥ ಇದೀಗ ಬಿ ಪಿ ಜಾಸ್ತಿ ಇತ್ತು ಮೆಡಿಸನ್ ತೆತ್ತೊನ್ನೆ ದಾದಾ ದೀಪು ಯಾನ್ ದಾದ ಪಂಡೆ ಇತ್ತೆ ದೀಪಕ್ ಬೊಕ್ಕ ವಿಶೇಷ ಸೊಬಕ್ಕ ಇಪ್ಪಡು ಇತ್ತೆ ಆತ ಅಯಗ್ ಮರ್ಲು ಏರೆಗ್ ಪನ್ನಿ ಮರ್ಲಂದು ಪನ್ನೋಡು ಶೋಭಕ ಯಾನ್ ಮುಲ್ಪ ಏರ್ನ ಸುದ್ದಿಗೆ ಇಜ್ಜಿ ಗಲಾಟೆ ಮಲ್ಪೆರ ಬೈದಿ ನತ್ತು ಲೈವ್ ನಗ ಎಡ್ಡೆಡ್ ಪಾತಿರ್ದು ಬರ್ಪಿನಿ ಅಂದ ಯಾನ್ ಪಂತಿನಿಂದ ಆರ್ವಿ ಪಂಡೇರ ಆರ್ವಿ ಒಂಚೂರು ಲೈವ್ ಹಿಡಿತಿನ ಒಂಚೂರು ಬಲೆ ಯಾನ ಚರ್ಬಿ ರೂಪಾಯಿ ಅಂದು ಪಂತಾಯ್ತಾ ಅಂದು ಪಂತಿನಂದು ದಾಯ ಪಂಡದವು ನಿಕ್ಕ್ಯಾನ ಈಗ ರೀಸನ್ ಕೊರಡು ಬಂದಿಜ್ಜ ದಿನ ಮಾತ್ರ ಓನ ಪಿನ್ ಚಾರ್ಜ್ ದೆತ್ತೆ ಸ್ವಿಚ್ ಆಫ್ लाइव गाऊ दे तू कर मैं लैपटॉप के बाद दे तो दादा पर बोले मन पर चार्ज दे तो सुनता बाप मन पर इंटरनेट पर चाहिए पोरे मोबाइल जिना तकली वाले ಸೋಬ ಮೊಬೈಲ್ ತನ್ನಾತಿಗೆ ಸ್ವಿಚ್ ಆಫ್ ಆನ್ ಆಪಿ ಕೂಡ ಸ್ವಿಚ್ ಆಫ್ ಇರ್ತೀನಿ ಆನ್ ಪೋ ಪುಡಿಯ ಮೊಬೈಲು ಶೇ ಯಾನ್ ನೆಟ್ ಇದು ಆನ್ ಮಾಡ್ಕೊಂಡೆ ಈರ ಆಯ್ಡ ಪಂಡಾರ ಯಕ್ಷಿತ್ತಿಗು ದಾದ ಪಂಡಾರ ಯಕ್ಷಿತ್ತಿಡ ಯಾನಿಲ್ಲ ಚರ್ಬಿ ರೂಪಾಯಿ ಅಂದು ಪಂಡ ಅಂದಾಡ ಪಂಡಾರ ಓ ಪಜು
ಲವೇ ಪಾತಿರ ಬುರ್ಚಿ ಎಡ್ಡೆ ಪಾತಿರ್ರಿ ವನಿತಕ್ಕ ಮಗೆ ಒಲ್ಲಿ ಕೊದ್ದಿ ಬೆಚ್ಚ